ಪೊಳಲಿ ದಪ್ಪೆನ ರಾಜರಾಜೇಶ್ವರಿ ಮಟ್ಟೆಯಲ್ಲಿ ಬತ್ತ ನಚರ ಪೊಳಲಿ ರಾಜರಾಜೇಶ್ವರಿ ಭಜನಾ ಮಂಡಳಿ ದಕ್ಕ ಸಂಕೀರ್ತನ ಭಜನೆ ನನ್ನ ಬಂತೆ ಪೊರ್ತುಡು ಸುರಾಪನೆ ದುಂಬು ನಮ್ಮನ ಮಾತೇನೆಲ್ಲ ಒಂಜಿ ಸಂಪ್ರದಾಯ ತುಳುನಾಡಿನ ಸಂಪ್ರದಾಯ ದಯಪಂಡ ಒಂಜಿ ಭಜನೆ ಪ್ರಾರಂಭ ಆಡುವುದಂತ ದೀಪದ ಮೂಲಕ ಭಜನೆ ಪ್ರಾರಂಭ ಮಲ್ಪನಚ್ಚಿನ ಒಂಜಿ ಸಂಪ್ರದಾಯ ನಮ್ಮ ಮಾತೆರ್ಲ ತುಳುನಾಡಿನ ಮನ್ನಡು ಮಲ್ಲ ಮಟ್ಟಡು ಮಲ್ತೊಂದು ಬತ್ತನಾಕಲು ಇನಿ ಕನಕ ಸಂಧ್ಯಾ ಭಜನಾ ಸಂಕೀರ್ತನೆ ಬಾಲಕೃಷ್ಣ ಮಂದಿರ ಷಷ್ಟಮದ ಒಂಜಿ ದಿನತಾನಿ ಇನಿ ಕಾರ್ಯಕ್ರಮಕ್ಕೆ ಆಯೋಜನೆ ಮಂತ ಮುರ ನಿರ್ದಿಂಚಿ ಈ ಮಂದಿರಗೆ ದಕ್ಷಿಣ ಕನ್ನಡ ತಂದು ಬೆದ ಬೆದ ಕರಾವಳಿ ಭಾಗದ ಅವೇತೋ ಭಜನಾ ಮಂಡಳಿ ಆದಪ್ಪು ಭಕ್ತರಾದಪ್ಪು ಅದನ್ನ ಗಣ್ಯರಾದಪ್ಪು ಮಾತೆರ್ಲ ಸೇರೊಂದು ಇನಿ ಪೊರ್ಲ ಪೊಲಿಕೆಡಿ ಮಂದಿರದ ಒಂಜಿ ಸೇವಾರೂಪಡು ಭಜನೆ ಆರಂಭ ಮಲ್ಪನ ಪೊರ್ತು ಗಲಿಗೆಡು ಸೇರುವಂದ ಇನಿ ಬಾಲಕೃಷ್ಣ ದೇವರನ್ನ ಕೊಡಿಯಡಿ ನಡುಪುನಂಚಿನ ಸಂಪ್ರದಾಯದ ಬದ್ಧವಾಯಿನಂಚಿನ ಕಾರ್ಯಕ್ರಮ ಇನಿ ಕನಕ 18 ದಿನದ ಅಷ್ಟ ಒಂಜಿ ಭಜನಾ ಕಾರ್ಯಕ್ರಮ ಅಷ್ಟದಶ ಭಜನಾ ಕಾರ್ಯಕ್ರಮ ನಡೆದ ವಜ್ರದೇವಿ ಸ್ವಾಮೀಜಿ ಪಲ್ಲಕನೆ ಎಂಕ್ಲು ಸುರುಕು 5 ಜನನ ಮಾತ್ರ ಲೆತ್ತು ಅಂತ ಯಾರು ಬಂಡೇರು 18 ಜನನು ದಿನನಿತ್ಯ ಲೆಪ್ಪುಲೆ ಅಂದ ಇನಿ ಕನಕ ಇನಿ ಇಂಜಿ ಈ ಒಂಜಿ ಬಾಲಕೃಷ್ಣ ಮಂದಿರದ ಚವಡಿದ ಬಾಮಡು 18 ಜನಲ ಒಂಜಿ ಪೊರ್ಲ ಪೊಲಿಕೆಡು ಸೇರಿನಂಚಿನ ಪೊರ್ತುಗಲಿಗೆಡು ಉಲ್ಲ ಎಂಜಿತಿ ಪೊರ್ತುಡು ಈ ಕ್ಷೇತ್ರದ ಆರಾಧ್ಯ ದೇವರಂಚಿನ ಬಾಲಕೃಷ್ಣವನ್ನ ಮನಸಾರೆ ಪ್ರಾರ್ಥನೆ ಮಲ್ತೊಂದು ಬತ್ತು ಸೇರಿನಂಚಿನ ಮಾತಿನೆಲ್ಲ ಮೋಕೆಡು ಎದ್ಕೊಂಡು ಪಡೆದು ಸತೀಶ್ ಕುಂಬಲ್ರ ವಿನಂತಿ ಮಲ್ಪ ಬಿಜೆಪಿದ ದಕ್ಷಿಣ ಕನ್ನಡ ಜಿಲ್ಲಾ ಗುರುಕಾರರು ಬಾಲಕೃಷ್ಣ ಮಂದಿರ ಅಧ್ಯಕ್ಷರು ಬೇಡ ಪ್ರತಿಷ್ಠಾ ಮಹೋತ್ಸವದ 18ನೇ ವರ್ಷದ ಈ ಒಂಜಿ ಸುಸಂದರ್ಭ ಹೆಚ್ಚಿನ ಅಂಶ ಒಂಜಿ ಊರುಡು ಧಾರ್ಮಿಕವಾದ ಸಾಂಸ್ಕೃತಿಕವಾದ ನಮ್ಮ ವಿಚಾರಲು ಹಿಂದುತ್ವ ಒಂದು ಪೂರ ಒರಿಯೋಡು ನಾನು ಇಂಚಿತ್ತಿನ ಧಾರ್ಮಿಕ ಕೆಲಸ ಕಾರ್ಯಲು ನಿರಂತರ ಆವಡು ಪನ್ಪನ ಕಾರಣಕ್ಕೋಸ್ಕರ ಒಟ್ಟು ನಮ್ಮ ಈ ಮಂದಿರದ ಮುಖಾಂತರ ಕೆಲಸ ಕಾರ್ಯಗಳನ್ನು ಮಲ್ತೊಂದು ಬೈದ ನಗರ ಸುಮಾರು ಈಶ್ವರನ ಪುರೊಲ್ಲೇರು ನಗರ ಭಜನೆ ಬಂಡ ರಾಮ ಮಂದಿರನೇ ಎತ್ತೀನಿ ದುಂಬುದ ಕಾಲ ಇನಿ ನಿಖಲು ಮಲ್ತಿನ ಒಂಜಿ ನೇನು ಈ ಊರುಡ್ಲ ಒರಿಪೋಡು ಪನ್ಪನ ಕಾರಣಕ್ಕೋಸ್ಕರ ಹೆಚ್ಚಿನ ಅಂಶ 1,000 ಏನು ಮಾಡೋದು 2,000 ಇಲ್ಲು ಮುಟ್ಟ ಒಂಜಿ ಒರಂಬ ದಿನ ನಿರಂತರವಾದ ನಗರ ಭಜನೆ ಪೋಪನ ಮುಖಾಂತರ ಈ ಭಾಗಡ್ ಧಾರ್ಮಿಕವಾದ ನಮ್ಮ ಭಜನೆ ಒರಿಯೋಡು ಪನ್ಪನ ಕಾರಣಕ್ಕೋಸ್ಕರ ಬೊಕ್ಕ ನಮ್ಮ ಸಂಸ್ಕೃತಿ ಒರಿಯೋಡು ಪನ್ಪನ ಕಾರಣಕ್ಕೋಸ್ಕರ ಇನ್ನಿತ ಜವನಿಯರ್ನ ತಂಡನ ಪತೊಂದು ಮಲ್ಪನ ಕೆಲಸಲೇನು ಪ್ರಯತ್ನ ಮಲ್ತೊಂದಿಲ್ಲ ಬೊಕ್ಕ ಈ ವರ್ಷ ಯಾಪರಾಡಿದ್ರೆ ಈ ಸಲ ಬೇಗ ಮಲ್ತದೆ ಒಟ್ಟು ಚಟುವಟಿಕೆಯನ್ನು ಮುಂದುವರಿಸೊಂದು ಪೋಡು ಪನ್ಪನ ಕಾರಣಕ್ಕೋಸ್ಕರ 18 ದಿನದ ಸಂಧ್ಯಾ ಭಜನಾ ಕಾರ್ಯಕ್ರಮಲೇನೆ ಮುರಣಿ ವಜ್ರದೇವಿ ಸ್ವಾಮೀಜಿ ಉದೀಪನ ಮಲ್ಪನ ಮುಖಾಂತರ ಪ್ರಾರಂಭ ಮಾಡ್ತೇವೆ ಇನ್ನು 7ನೇ ದಿನ ನನ್ನ 11 ದಿನ ನನ್ನ ಈ ಒಂಜಿ ಸಂಧ್ಯಾ ಭಜನೆ ನಡಪೆರಡು ಪ್ರತಿದಿನಲ ಪ್ರತಿ ಎಡ್ಡ ರೀತಿಡು ನಮ್ಮ ಊರದ ಪರ ಊರದ ಮಾತಾ ಪ್ರಮುಖರೇನು ಹಿರಿಯಾಕ್ಲೇನು ಈ ಮಂದಿರಡು ಏರು ಪೂರ ನಿರಂತರವಾದ ಕೆಲಸ ಮಾಡಿದೇರು ಅಕ್ಲೆ ಪೂರ್ವರಿಗೆ ಒಂದು ಅವಕಾಶ ಆವಡು ಪನ್ಪನ ಕಲ್ಪನೆ ಇಟ್ಟು ನಿಕ್ಲೇನು ಮಾತೆರೆಲ್ಲ ಲೈದ ಮಾತೆಲ್ಲ ಬೋರ್ಡು ಒಂದು ಪನ್ಪನ ಕಾರಣಕ್ಕೋಸ್ಕರ ಎಂಗ್ಲು ಪ್ರಾರಂಭದ ದಿನಕ್ಲೇಡು ಒಂದು 5 ಜನ ಮಾತ್ರ ದೀಪ ಬತ್ತಂಡ ಯಾವ ಒಂದು ಪಂಡದ ಯೋಚನೆ ಮಲ್ತದಿತ್ತ ಸುಂದರನ ವಜ್ರದೇವಿ ಸ್ವಾಮೀಜಿ ಬಂಡೇರು ನಿಕ್ಲು ಅಂಚ ಮಲ್ಪೆರಲ್ಲಿ ಮಸ್ತ್ ಜನಕ್ಕೆ ಅವಕಾಶ ಕೊರೋಡು ಮಾತೆರೆಲ್ಲ ಲೆಪ್ಪೋಡು ಮಾತೆರೆಗ್ಲ ಒಂಜಿ ನಂದಾದೀಪ ಬೆಳಗಾಯರೆ ಅವಕಾಶ ಕೊರೋಡು ಒಂದು ಯೋಚನೆ ಮಂತಿದ್ದ ಕಾಸೇ ಪ್ರಾಮುಖ್ಯ ಯಾರ ಬಲ್ಲಿ ಬೇತೆ ನಮ್ಮ ಸಂಬಂಧಲ್ಲ ಭಾರಿ ಪ್ರಾಮುಖ್ಯ ಪನ್ಪನ ಕಾರಣಕ್ಕೋಸ್ಕರ ಮಾತೆರೆಲ್ಲ ಲೆಪ್ಪನ ಪ್ರಯತ್ನ ಮಲ್ತ ಈ ಸಂದರ್ಭಡ್ ನಾನು ವಿಶೇಷವಾದ ಖುಷಿ ದಾದ ಪನ್ನೊಂದಲ್ಲ ಬಂದ ಬರಿತ 10 ಸೆನ್ಸ್ ಜಾಗ ಭಾರಿ ವರ್ಷದಿಂದ ಹೆಚ್ಚಿನ ಅಂಶ 28 ವರ್ಷದಿಂಚಲ ಆ ಜಾಗ ಮಂದಿರದ ದೇವರಿಗೆ ಸಮರ್ಪಣೆ ಆವಡು ಪನ್ಪನ ಕಡೆ ಇಂಕ್ಲು ಭಾರಿ ಪ್ರಯತ್ನ ಮಲ್ತಿತ್ತ ಹೆಚ್ಚಿನ ಅಂಶ ದೇವರಿಗೆ ಅನುಗ್ರಹ ಮಲ್ತದು ಇನಿ ಜಾಗ ಹೆಚ್ಚು ಕಡಿಮೆ ಈ ಒಂಜಿ ಮಂದಿರದ ನೇಕ್ ತಿಕ್ಕುನಲ್ಲೇ ಕಲಾಂಡು ಮತ್ತೆ ಕಾಸು ಕೊರ್ಪುನಲ್ಲೇ ಕಲಾಂಡು ಹೆಚ್ಚು ಕಡಿಮೆ 30 ತಾರೀಕದ ದುಂಬು ಮಾತೆರ್ನಲ ಸಹಕಾರಡು ಆ ಜಾಗ ಪರಿಪೂರ್ಣವಾದ ದೇವರನ್ನ ಈ ಒಂಜಿ ಸಾನ್ನಿಧ್ಯಾಗ ಅಧಿಕೃತವಾದ ತಿಕ್ಕುನೊಂದು ಪನಿಯರೆ ಅಧಿಕೃತವಾದ ಆಪುನೊಂದು ಪನಿಯರೆ ನಾನು ಅತ್ಯಂತ ಸಂತೋಷಡು ನಿಕ್ಲ ಸಮ್ಮುಖಡು ಪನಿಯರೆ ಇಚ್ಛಿಸುವೆ ದಯಬಂಡ ಈ ಭೂಮಿ 10 ಸೆನ್ಸ್ ಜಾಗಲ ಹೆಚ್ಚಿನ ಅಂಶ ಒಂಜಿ ಫ್ರೀ ಕೊರ್ಲೇಕ ದಯಬಂಡ ಮೋಹನ್ ಮೆಂಡನ್ ಅಪ್ಪಗೆ 50,000 ರೂಪಾಯಿಗೆ ಈ ಜಾಗನ ಕೊರೆದಿತ್ತೇರು ಆರು 50,000 ಕೊಡ್ತೀನಿ ಅದು 50,000 ನಾನು ಪಿರೋ ಕೊರ್ಪೆ ಇಂದು ಫ್ರೀ ಆದ ಆವಡು ಒಂದು ಪನ್ಪನ ನೇಟಿತ್ತೆ ಆ ಕಾಸೆಲ್ಲ ವಾಪಸ್ ಕೊರ್ಪೇರು ಎಂಕ್ಲಿ ಅಂಚ ಅದೊಂದು ಇತ್ತೆ ಉಚಿತ ಹೆಚ್ಚಿನ ಅಂಶ ಜಾಗ ಫ್ರೀ ಆದ ಈ ಒಂದು ಮಂದಿರಾಗ ಆರು ಮೋಹನ್ ಮೆಂಡನ್ ಕೊರೆದಿತ್ತೇರು ಹೆಚ್ಚಿನ ಅಂಶ
ಈತು ವರ್ಷ 28 ವರ್ಷನಾಗ ಈಗ 5 ಲಕ್ಷ ಆರು ಆಫರ್ ಮಲ್ದೇರು 48 ಲಕ್ಷಗೆ ಆ ಜಾಗ ನಿತ್ಯ ಮಂದಿರಾಗ ದೇವರಿಗೆ ಕೊರೊಂದುಲ್ಲೇರು 48 ಲಕ್ಷ ಅರೆ ಕೊರೋಡು ಒಟ್ಟು ಈತ ಮಲ್ಲ ಕಾಸು ಕೊರ್ದು ಆತ ಮಲ್ಲ ಆತ 10 ಸೆನ್ಸ್ ಜಾಗಲ ನಂಗೆ ಮೂಲ ಬಾರಿ ಅನಿವಾರ್ಯ ಈ ನನ್ನ ಸುತ್ತಮುತ್ತಲಡು ಒಲ್ಪಲ ಜಾಗಿಜ್ಜಿ ಶಾಲೆದ ಗ್ರೌಂಡು ಬಿಲ್ಡಿಂಗ್ ಆನಂದ ಶಾಲೆದ ಕಟ್ಟಡ ಆನಂದ ಬೊಕ್ಕ ಮುಲ್ಪ ಜಾಗ ಇಜ್ಜಿ ಹೆಚ್ಚಿನ ಅಂಶ ಅವೊಂಜಿ ಅವಶ್ಯಕತೆಗಳ ದಾವಂಡ ಜಾಗದ ಏತ್ ಅವಶ್ಯಕತೆ ಏತ್ ಆಯ್ತಾ ಇಂಪಾರ್ಟೆನ್ಸ್ ಉಂಡು ವೇಣನ್ನಾಗ ಬೊಕ್ಕ ಈಶ್ವರನ್ನಾಗ ನಿಕ್ಲೆ ಪೂರ ಗೊತ್ತುಂಡು ದಾವಂಡ ನಿಕ್ಕುಲ್ಲ ಇತ್ತು ಜಾಗದ ಎತ್ತದ ನಿಕ್ಲೆ ಗೊತ್ತಾತನು ಎಂಚ ಏತಿಂದು ಆಪನು ಒಟ್ಟು ಒಂದೊಂದು ಎಡ್ಡೆ ಕೆಲಸ ಆವಡ ಬಂದ್ಬಿಡ ಕಾರಣಕ್ಕೋಸ್ಕರ ಇನ್ನು ಮಾತೆಲ್ಲ ಸೇರ್ದ ಇನ್ನಿತ ಈ ಒಂಜಿ ಸಂಧ್ಯಾ ಭಜನೆದ ಉದೀಪನ ಮಲ್ಪರೆ ಬೈದನಂಚಿನ ವೇದಿಕೆಡು ವಿಶೇಷವಾದ ವೇಣುಗೋಪಾಲ್ ಕೊಲ್ಯ ನಮ್ಮ ಬಿಲ್ಲವ ಸಂಘದ ಅಧ್ಯಕ್ಷರು ಬಿಲ್ಲವ ಸಂಘದ ಸೇವಾ ಟ್ರಸ್ಟ್ದ ಅಧ್ಯಕ್ಷರಾದ ನಮ್ಮ ಮಾತ ಹೆಚ್ಚು ಕಡಿಮೆ ಈ ಭಾಗದ ಆಪನಂಚಿನ ಪ್ರತಿಯೊಂದು ಹೊರೆ ಕಾಣಿಕೆಪ್ಪು ಪ್ರತಿಯೊಂದು ಸಾಮಾಜಿಕ ಚಟುವಟಿಕೆ ಮಾತ ಕೆಲಸ ಕಾರ್ಯಗಳ ಒಂದು ಎಡ್ಡೆ ನಾಯಕತ್ವ ಕೊರ್ಪನ ಮುಖಾಂತರ ಸಮಾಜದ ಮಾತನೊಟ್ಟಿಗೆ ಅತ್ಯಂತ ಪ್ರೀತಿ ವಿಶ್ವಾಸದ ಕೆಲಸ ಮಲ್ಪನ ಮುಖಾಂತರ ಸಮಾಜದ ಮಾತವರ್ಗದ ಜನಕ್ಕಳೆಲ್ಲ ಒಂದು ಸಮುದಾಯದ ಅಧ್ಯಕ್ಷ ಆಂಡಲ ಮಾತ ಸಮುದಾಯದ ಜನಕ್ಕಳೆಲ್ಲ ಪ್ರೀತಿ ವಿಶ್ವಾಸದ ತೂಪನಂಚಿನ ಕೆಲಸಲೇನೆ ನಮ್ಮ ವೇಣು ಆರು ವೀರಾಂಜನೇಯ ವ್ಯಾಯಾಮ ಶಾಲೆದ ಮುಖಾಂತರ ಅವನು ವ್ಯಾಯಾಮ ಶಾಲೆದ ಈ ಊರಡೊಂಜಿ ವ್ಯಾಯಾಮ ಶಾಲೆ ಇರಲ್ಲ ಹೆಚ್ಚು ಕಡಿಮೆ ಅಕ್ಕಲ ಕುಟುಂಬ ಬೊಕ್ಕ ಊರದಕ್ಕಲು ಮಾತ ಕಾರಣ ಇನಿಕಲ ಒಂಜಿ ವ್ಯಾಯಾಮ ಶಾಲೆನ ಬಾರಿ ಎಡ್ಡೆ ರೀತಿಯ ನಡಪವನ್ನ ಮುಖಾಂತರ ನಮ್ಮ ಇಡೀ ಮಂದಿರದ ಒಟ್ಟಿಗೆ ಇಡೀ ಸಾಮಾಜಿಕವಾದ ಮುಲ್ಪ ಮಾತರನೊಟ್ಟಿಗೆ ಅತ್ಯಂತ ಪ್ರೀತಿ ವಿಶ್ವಾಸದ ಪುನಂಚಿನ ನಮ್ಮ ಉಮೇಶನ್ ನಾನು ನಮ್ಮ ಮಾತರನಲ್ಲ ಪರವಾದ ಅತ್ಯಂತ ಗೌರವ ಸ್ವಾಗತ ಮಾಡ್ತೇನೆ. ಜವಾಬ್ದಾರಿನಿದೆ ತನ್ನ ಒಟ್ಟಿಗೆ ಈ ಮಂದಿರದ ನೇಕಲ ನಿರಂತರ ಒಡನಾಟ ಒಂಜಿ ಸಂಪರ್ಕ ಸೇತುವೆ ಲೆಕ್ಕ ಕೆಲಸ ಮಲ್ತಂದು ಪುನಂಚಿನರು ಸದಾಶಿವ ಹನುಮಾನ್ ನಗರ ಮಾತೆರಡಲ ಪ್ರೀತಿ ವಿಶ್ವಾಸದ ವ್ಯಾಯಾಮ ಶಾಲೆದ ಕೆಲಸ ಅವು ಊರದ ಕೆಲಸ ಮಂದಿರದ ಕೆಲಸಗಳ ಪೂರ್ಣ ಪ್ರಮಾಣದ ಸಹಕಾರ ಕೊರ್ನಾರು ಸದಾಶಿವ ವನಜಾಕ್ಷಿ ಶೆಟ್ಟರುಳ್ಳೇರು ನಮ್ಮ ಮುರಣಿ ಗಟ್ಟಿ ಉಂತುದ ಆ ಭಾಗಡೆ ಸಂಘಟನಾತ್ಮಕವಾದ ಹಿಂದುತ್ವದ ಪರವಾದ ಕೆಲಸ ಅನ್ಪನಾರು ಯಶವಂತ್ ಶೆಟ್ಟರು ಅರೆ ನಮ್ಮ ಮಾತಿನ ಪರವಾದ ಗೌರವ ಸ್ವಾಗತ ಮಾಡ್ತಾರೆ. ಅದರೊಟ್ಟಿಗೆ ಅವ್ರನ್ನ ಶ್ರೀಮತಿಗಳ ಈ ಸಂದರ್ಭದ ಅತ್ಯಂತ ಪ್ರೀತಿಪೂರ್ವಕವಾದ ನಂಚಿನ ಸ್ವಾಗತ. ಈ ಸಭೆಟ್ ನನವರಿ ನೂತನವಾದ ನಂಚಿನ ನಮ್ಮ ವೀರಾಂಜನ್ ಉಮೇಶಿನ ಧರ್ಮಪತ್ನಿಲ ಈ ಸಂದರ್ಭದ ಬೈದಾರೆ ಅರೆಲ್ಲ ಅತ್ಯಂತ ಪ್ರೀತಿದೆ ಈ ಸಂದರ್ಭದ ಸ್ವಾಗತ. ಶ್ವೇತನ್ಲ ಅರ್ನ ಬಡಿದಿ ಶ್ವೇತನ್ಲ ಈ ಸಂದರ್ಭದ ಅತ್ಯಂತ ಪ್ರೀತಿ ಗೌರವ ಸ್ವಾಗತ ಮಾಡ್ತಂದು. ಗಟ್ಟಿ ಉಲ್ಲ ಫಂಡ ಎಂಕ್ಲನ ನಾವಡೇರು ವೆಂಕಟೇಶ್ ನಾವಡೇರು ನೇಕ ಕಾರಣ 6 ಎಂಕ್ಲೆಗೆ ಆಧಾರ ಸ್ತಂಭದ ಉಂಟು ಲೆಕ್ಕ ವಿಶೇಷವಾದ ಭಜನೆ ಇತ್ತಂಡ ಓಡೆ ಬೋಂಡ ಇನ್ನಿಲ್ಲ ಬೈದಿರ ಗೊತ್ತಿದೆ ಅಕ್ಕ ಓಡೆ ಇತ್ತಿನಲ್ಲ ಲೆತಂ ಪೋಪೇರು ಎಂಕ್ಲೇನ್ ಭಜನೆ ಫಂಡ ಎಂಕ್ಲನ ನಾವಡೇರು 6 ಎಂಕ್ಲೇನ ಲೆತಂ ಕೊನೋದು ವೆಂಕಟೇಶ್ ನಾವಡೇರು ಇಡೀ ಎಂಕ್ಲೇನ ಊರುಡಿ ಒಂಜಿ ಪರಿಚಯ ಮಲ್ದೇರು ಅಂಚನೆ ಯಾನ್ ಕನಸಲ ಎನ್ನಿಜಿ ಅನಂತನ ಅರ್ನ ಮಗೆ ಆಕಾಶಲ ಅಂಚನೆ ಎಡ್ಡ ರೀತಿದ ಒಂಜಿ ಇಂಜಿನಿಯರಿಂಗ್ ಅದು ಎಡ್ಡ ರೀತಿದ ಒಂಜಿ ಕಾನ್ಸೆಪ್ಟ್ ಕೆಲಸ ಮಲ್ಪನ ಅವಡು ನಿತ್ತಂದಾಂಡ ಆ ಇಲ್ಲಿಗೆ ಮಾರ್ಗದರ್ಶನ ಮಂತಿನಾರು ಇಡೀ ಹಿಂದೂ ಸಮಾಜಕ್ಕೆ ಮಾರ್ಗದರ್ಶನ ಮಂತಿನಾರು ರಾಜಕೀಯವಾದ ಧಾರ್ಮಿಕವಾದ
ಇಡೀ ಸಮಾಜದೊಟ್ಟಿಗೆ ಕೆಲಸ ಮಾಡ್ತಾರೆ ವೆಂಕಟೇಶ್ ನಾವಡೇರು ಅವರಿಗೆ ಪ್ರೀತಿಪೂರ್ವಕವಾಯಿನಂಚಿನ ನಮ್ಮ ಮಾತಿನ ಪರವಾದ ಸ್ವಾಗತ ಮಂತಂದು. ಭಜನೆ ಬಂಡ ಅರೆಗೆ ಏತು ಪ್ರೀತಿ ಅರ್ ನಿಜ ಪೋಡು ಜಾಂಡಲ ಆರು ಆ ಭಜನದ ಮಿತ್ತ ಪ್ರೀತಿ ದೇವರನ ಮಿತ್ತ ಪ್ರೀತಿ ಧರ್ಮದ ಮಿತ್ತ ಅರೆಗೆ ಅಪಾರವೈನಂಚಿನ ಪ್ರೀತಿ ಇತ್ತನಾರು. ಈ ಸಂದರ್ಭ ಸುಂದರ್ ಸುವರ್ಣರು ಎನ್ನ ಭಾರಿ ಆತ್ಮೀಯರು ಇನ್ನು ಕತೆ ಪಂಡ ಆವಂದು ಖಾಲಿ ಅಪ್ಪಗ 2 ಲಕ್ಷ 3 ಲಕ್ಷಗೆ ನಾನು ಇಡೀ ಇಲ್ಲೇ ಕಟ್ಟದು ಕೊರೋನಿತ್ತೆ ಇತ್ತೆ 30 ಲಕ್ಷ ಕೊರನೆಲ್ಲ ಇಲ್ಲ ದಿಕ್ಕಂದು ಅಪ್ಪಗ 3 ಲಕ್ಷಗೆ ಇಲ್ಲಿ ಕಟ್ಟೊಂದು ಕೊರದಿದ್ದೆ ಇಟ್ಟು 14 ಜನಕ್ಕೆ ಕೊರತೆ ಇಟ್ಟು 14 ಜನ ಇಟ್ಟು ಒಂಜಿ ಸುಂದರನ್ನಿಲ್ಲ ಅಕ್ಕಲ ಆರ್ಲ ಬಾರಿ ಎಡ್ಡೆಂತನಾರು ಪ್ರತಿ ಒಂಜಿ ಸಂದರ್ಭಡ್ಲ ಒಂಜಿ ಎಡ್ಡೆ ಧೈರ್ಯಸ್ಥ ಮಹಿಳೆ ಅದು ಸುಂದರನ್ನೇ ಒಂಜಿ ಸಮಾಜದ ನಡುಟುಂತದು ಬಾರಿ ಎಡ್ಡೆ ರೀತಿದ ಯುವಕರ ಮಧ್ಯೆ ಕೆಲಸ ಮಲ್ಪನಾರು. ಸನ್ಮಾನ್ಯ ಸುಂದರನ್ನೆಲ್ಲ ಅಕ್ಕಲ್ನ ಈ ಸಂದರ್ಭದ ಮಾತನ್ನೆಲ್ಲ ಪರವಾದ ಗೌರವಪೂರ್ವಕವಾದ ಸ್ವಾಗತ ಮಲ್ತಂದು. ಎಂಕ್ಲ ನನ್ನವರಿ ಆತ್ಮೀಯರು ವೀರಾಂಜನೆ ವ್ಯಾಮ್ ಪ್ರೀತಿ ಗೌರವಡು ಸ್ವಾಗತ ಮಲ್ತದಲ್ಲ ಮನೋಜಿನ ಧರ್ಮ ಪತ್ತಿಲ ಈ ಸಂದರ್ಭಡ್ ಬಾಲೆಲ್ಲ ಬತ್ತದ ಎಂಕ್ಲ ಮಂದಿರದ ಒಂಜಿ ಗೌರವವನ್ನು ಮಾತೆಲ್ಲ ಸ್ವೀಕಾರ ಮಲ್ಪೋಡು. ಪ್ರತಿ ವರ್ಷ ಮಂದಿರದ ಉತ್ಸವದ ದಿನ ಕಾಂಡದ ಮೆರವಣಿಗೆ ಓಕುಲಿಗೆ ಅದನ್ನು ನಮ್ಮ ಮಾತ ಕೆಲಸಗಳ ಪ್ರತಿ ಒಂಜಿ ಕೆಲಸ ಕಾರ್ಯಗಳ ಪೂರ್ಣ ಪ್ರಮಾಣದ ಎಂಕ್ಲಿಗೆ ಸಾಕಾರ ಕೊರ್ಪಣಂಚಿನ ಈ ಊರ್ದ ಪೆರ್ಮೆದ ಸಂಸ್ಥೆ ವೀರಾಂಜನೇಯ ವ್ಯಾಯಾಮಶಾಲೆ ಅಂತ ಪನಿಯರೆ ಅನ್ನ ಅತ್ಯಂತ ವಾರಮನೆ ಸಾಂಕೊಲಿಂದ ಸಾಂಕದ ತೋಜಾಯಿನಾರು ಅವು ಹುಚ್ಚು ಬತ್ತಂಡಲ್ಲ ಅದನ್ನು ಮನುಷ್ಯಗೆ ತೊಂದರೆ ಆಂಡಲ್ಲ ಪ್ರಾಣಿಗೆ ತೊಂದರೆ ಆಂಡಲ್ಲ ಐಕ್ ಅಂಚಿಂಚಿ ತೂಪನಾರತ್ತಾರೆ ಕಣ್ಣು ಮುಚ್ಚಿದೆ ಆಗಿಪೋದು ಪ್ರೋತ್ಸಾಹ ಏನೊಟ್ಟಿಗೆ ಗಟ್ಟಿ ಉಂತುನಾರು ನಮ್ಮ ಮಾತಿನಲ್ಲಿ ಅತ್ಯಂತ ಗೌರವಾನ್ವಿತ ಶುಚಿರು ತಾನೆ ಶುಚಿಯನ್ನ ನಮ್ಮ ಮಾತಿನ ನನ್ನವರಿ ಕಾಲಡ್ ಪ್ರತಿ ಹಂತ ಅನ್ನೊಟ್ಟಿಗೆ ಉಂತನಾರು ವಿಶ್ವನಾಥ್ ಕೊಲ್ಯ ಶಾರದೋತ್ಸವದ ಇನಿ ಆತಮಲ್ಲ ಬಿಲ್ಡಿಂಗ್ ಆದ ಮಂದಿರ ಆದ ಲೋಕಾರ್ಪಣೆ ಆತನ ಬಂಡ ಐಕ್ ವಿಶ್ವನಾಥ್ ಕೊಲ್ಯಲ್ಲ ಒಂಜಿ ಕಾರಣ ಅಂತ ಪನಿಯರೆ ನಾನು ಅತ್ಯಂತ ಸಂತೋಷ ಪಡೆತೆ ತಬಣ್ಣ ದುಂಬಾಗಲ ಇನ್ನು ದುಂಬು ಕೊನೋಡ ಏನೋ ಮಲ್ಲ ಜವಾಬ್ದಾರಿ ಇಲ್ಲ ವಿಶ್ವನಾಥ್ ಕೊಲ್ಯನ ರಾಜೇಶ್ ಗೆಂಚೊಂಡ ಅಂಚೆನ ವಿಶ್ವನಾಥ್ ಕೊಲ್ಯನ ಸಂಪರ್ಕ ವ್ಯಾಪಕವಾಯಿನ ಅಂಚಿನ ನಮ್ಮ ಮಾತಿನ ಸಂಪರ್ಕ ಐದೊಟ್ಟಿಗೆ ಮಂದಿರದ ಸಂಪರ್ಕಲ ನಂಚಿನ ದೇವಸ್ಥಾನದ ಕೆಲಸಪ್ಪು ಸಾಮಾಜಿಕ ಧಾರ್ಮಿಕ ರಾಜಕೀಯ ಅಲ್ಪದ ಸಂಕಷ್ಟದ ಊರುಡು ಎಂಗ್ಲ ಸುಧಾಕರನ್ನೇ ಒಂಜಿ ಕೆಲಸ ಮಲ್ಪನಾರು. ಧೀರೇದಾನೆ ಆ ಮಂದಿರ ಬೇತೆಯರ್ಲಿ ಇದ್ದೀರ ಇರ್ಕುಲ್ಲೇ ಏನು ಪಂಡದ ಬೇರೆ ಗಲಾಟೆ ಬಂತದುಂಡ ಮಾಬಲನ್ನಾಗ್ಲಿ ಒಂಚೂರು ಕಷ್ಟ ಆಯ್ತು ಅದೇ ಕೊಂಚವನಾಗ್ಲಿ ಸತ್ಯ ಆತ ಅಂಡ್ ಆರು ಓಲ ಮಲ್ಪಂದೆ ಇಜ್ಜಿ ಮಂದಿರ ಅವು ನಮ್ಮ ದೇವರು ಮಂದಿರ ಇಡ್ಬೋದು ಕೆಲಸ ಮಲ್ಪನೆಗೆ ಪೂರ್ಣ ಪ್ರಮಾಣದ ಸಾಕಾರ ಮಲ್ತೊಂದು ಆರ್ಲ ಅವೇ ರೀತಿದ ಒಂಜಿ ಮಾಬಲನ್ನೇ ಶ್ರದ್ಧೆಡ್ ಇನಿಕಲ ಭಾರಿ ಪೊರ್ಲುಡು ಕೆಲಸ ಮಲ್ಪನ ಮುಖಾಂತರ ಈ ಮಂದಿರದ ಸಾನ್ನಿಧ್ಯನೇ ವಾನಮನೆ ಭಕ್ತಿಯರು ಬೆಳಗ್ಗೆದೇರ ಅಂಚೆ ಉಲಾಯಿಗೆ ಉಂತುದು ಆರ್ಲ ನೇನು ಶೋಕುಡು ಮಲ್ಪನ ಅಂಚಿನ ಕೆಲಸ ಮಲ್ದೇರು ಇನ್ನು ಅನ್ನದಾನದ ಸೇವೆ ಮಲ್ಪನ ಮುಖಾಂತರ ನಮ್ಮ ಜಯಂತಕ್ಕ ಈ ಒಂಜಿ ಸಂದರ್ಭ ನಮ್ಮೊಟ್ಟಿಗೆ ಒಲ್ಲೇರು ಅರೇನು ಮಾತನ್ನೆಲ್ಲ ಪರವಾದಿ ಅನ್ನ ಹೃತ್ಪೂರ್ವಕವಾದ ಸ್ವಾಗತ ಮಾಡ್ತಾರೆ. ಈ ಒಂದು ಮಂದಿರದ ಕಾರ್ಯಕ್ರಮ ಮಾತೆಲ್ಲ ಉಪಸ್ಥಿತರು ಭಜನಾ ತಂಡಕ್ಕೆ ಬೈದಿನ ಪೂರ ಆತ್ಮೀಯ ಬಂಧುಲೆಗ್ಲ
ಈ ಸಂದರ್ಭಡ್ ಸ್ವಾಗತ ಮಲ್ತೊಂದು ಈ ಸಂದರ್ಭಡ್ ಒಂಜಿ ರಡ್ಡ್ ಪಾತ್ರನ ಉಮೇಶ್ ಅನ್ನೆ ಪನೋಡೊಂದು ಕೇನೊಂದು ಈ ಒಂಜಿ ಪುಲ್ಲದ ಒಂಜಿ ಬಯ್ಯದ ಒಂಜಿ ಅಲ್ಲಿಯ ಕಾರ್ಯಕ್ರಮ ಪ್ರಥಮತ ನಮ್ಮ ವರ್ಮ ಮಾಗನದ ಆರಾಧ್ಯ ದೇವರ ಅಂಚಿನ ಶ್ರೀ ಸೋಮನತೆನ ನೆನೆತೊಂದು ಅಂಚನೆ ಮೊಲ್ತ ಆರಾಧ್ಯ ದೇವರಾಯನ ಶ್ರೀಕೃಷ್ಣ ದೇವರನ್ನ ಸ್ಮರಣ ಸಹೋದರನ ಮಾತೆರೆಗಳ ಈ ಒಂಜಿ ಸಂಧ್ಯಾ ಸಂಕೀರ್ತನ ಭಜನೆತ ಕಾರ್ಯಕ್ರಮದ ಬಗ್ಗೆ ಮಾತೆರೆಲ್ಲ ಒಂಜಿ ಮೋಕೆಡು ಎದ್ಕೊಂಡು ಈ ಶ್ರೀಕೃಷ್ಣ ಮಂದಿರ ಅಂಚನೆ ನಮ್ಮ ವ್ಯಾಯಾಮ ಶಾಲೆ ಈ ಒಂಜಿ ನೇಕ್ ಇದು ಸಾಧಾರಣದಾದ ಪಂಡ ಒಂಜಿ ಎತ್ತನ ಮಾಮರ ಎತ್ತನ ಕೋಗಿಲಿ ಎತ್ತನದಿಂದ ಎತ್ತ ಸಂಬಂಧವಯ್ಯ ಪಂಡ ಯಾದೆ ಉಂಡು ಅಂಚನೆ ಈ ಶ್ರೀಕೃಷ್ಣ ಮಂದಿರಡು ತುಂಬು ವ್ಯಾಯಾಮ ಶಾಲೆ ಉದಿಪಾನಾತನು 1986 ಉದಿಪಾನ ಆಯ್ನ ಅಂಚನೆ ಶಾಲೆ ಈ ಕುಂಪಲುಡು ಭಜನೆ ಪಂಪಿನ ಇತ್ತಿನ ಪಂಡತೆ ಸಶೀರ್ ಪಂಡ್ಲೇಖನೆ ಶ್ರೀರಾಮ ಭಜನ ಮಂದಿರದ ಕೊಲ್ಯದ ಭಜನೆ ದಕ್ಕಲ್ನ ಒಂಜಿ ನಗರ ಭಜನೆ ಬರೋದಿತ್ತನು ಅಪಗ ಎಂಕ್ಲೇಪುರ ಎಲ್ಲೆಲ್ಲಿ ಎತ್ತ ಭಾರಿ ಒಂಜಿ ಖುಷಿ ಅವು ನಗರ ಭಜನೆ ಬರ್ಪುನು ಪಂಡ ಕ್ರಮೇಣ ಇಲ್ಲಿ ಜಾಸ್ತಿ ಆಂಡ್ ಅಕುಲ್ಲ ಎಂಗ್ಲ ಕುಂಪಲಗ ಬರ್ಪುನೇನು ಕಮ್ಮಿ ಮಲ್ತೀರು ಕೊಲ್ಯದ ಶ್ರೀರಾಮ ಭಜನ ಮಂದಿರದ ಅಂಡ ಪ್ರಪ್ರಥಮವಾದ ಏನು ಪಂಪೆ ಈ ಕುಂಪಲಡು ಒಂಜಿ ಭಜನೆ ಪಂಪಿನ ಒಂಜಿ ನೇನು ಸುರುಮಂತಿನ ಪಂಡ ನಮ್ಮ ಶ್ರೀ ವೀರಾಂಜನೇಯ ವ್ಯಾಯಾಮ ಶಾಲೆ ಅವು ಏಪ ಪಂಡ ಅಯೋಧ್ಯೆಡು ಶ್ರೀರಾಮ ಮಂದಿರದ ಒಂಜಿ ಕಟ್ಟಡದ ಸಮಯಡು ಇಟ್ಟಿಗೆದ ಒಂಜಿ ಪ್ರತಿ ಇಲ್ಲಿಗೂ ಪೋದು ಐನೊಂಜಿ ಐತ ಒಂಜಿ ಪೂಜಾನ ಕಾರ್ಯಕ್ರಮ ಐತಂಡು ಆ ಟೈಮ್ಡು ಕುಂಪಲಡು ಭಜನೆ ಪನ್ಪುನಕ್ಲು ಏರ್ಲೈತೇರು ಪನ್ನಾಗ ಆ ಟೈಮ್ಡು ಕುಂಪಲ ವ್ಯಾಯಾಮ ಶಾಲೆದಾಗಲು ಪೋದು ಇಡೀ ಕುಂಪಲದ ಊರುಡು ಪ್ರತಿದಿನ ಬಯ್ಯಾಗ ಭಜನೆ ಮಲ್ತದು ಆ ಒಂಜಿ ಕಾರ್ಯಕ್ರಮದ ಭಾಗವಹಿನಂಚಿನ ಸಂಸ್ಥೆ ವ್ಯಾಯಾಮ ಶಾಲೆ ಅಪಗ ನಮ್ಮ ಐತೆ ಇನಿ ಈ ಒಂಜಿ ಕೃಷ್ಣ ಮಂದಿರಡು ಭಜನೆನ ಈತು ಮಿತ್ತು ಕೊನೋಡುಂದಾಂಡ ಪ್ರವೀಣೆ ನೇಕ್ ಕಾರಣ ಆ ಟೈಮ್ಡು ಎಂಕಲೊಟ್ಟಿಗೆ ಪ್ರವೀಣೆ ಎಂಕಲು ಪುರ ಒಟ್ಟಿಗೆ ಇತ್ತದು ಈ ಒಂಜಿ ಭಜನೆನ ಪುರ ಮಲ್ತೊಂತ ಐದು ಬೊಕ್ಕ ಮೂಲು ಬಾಲಕೃಷ್ಣ ಮಂದಿರ ಸಾರ್ವಜನಿಕ ಶ್ರೀಕೃಷ್ಣ ಜನ್ಮಾಷ್ಟಮಿ ಉತ್ಸವ ಸಮಿತಿ ಪ್ರಾರಂಭ ಮಾಡ್ತೀನಿ ಆ ಸಮಯಡು ಮೂಲು ಕೃಷ್ಣ ದೇವರನ್ನ ಕಾಂಡೆ ಪ್ರತಿಷ್ಠೆ ಆಂಡ ಬಯ್ಯಾಗೆ ಆ ದೇವರೇನು ಓಲು ದೀಪನು ಪನ್ಪುನ ಒಂಜಿ ವ್ಯವಸ್ಥೆ ಇಜ್ಜಾಂಡ್ ಅಂಚಿನ ಸಮಯಡು ಪೂಜೆ ಪುರಸ್ಕಾರ ಆಯ್ನೇರ್ದ ಬಕ್ಕ ಆ ಕೃಷ್ಣ ದೇವರು ಬರ್ತದೆ ಲಾಸ್ಟಿಗೆ ನಮ್ಮ ವ್ಯಾಯಾಮ ಶಾಲೆಡು ಬರ್ತದೆ ಬಯ್ಯದ ಹೊರತುಗು ಪೂಜೆ ಏನಿರ್ಬೇಕು ಆ ಶಾಲೆಡು ಅವಳು ಬರ್ತದೆ ಆ ಪೂಜೆ ಅದು ಆ ಶಾಲೆಡು ದೇವಂದಿತ್ತೇನೆ ಅಂಚ ಈ ವ್ಯಾಯಾಮ ಶಾಲೆಗಳ ಈ ಕೃಷ್ಣ ಮಂದಿರಗಳ ಭಾರಿ ಒಂಜಿ ನಿಕಟ ಸಂಪರ್ಕ ಅಂಚನೆ ಆ ಸಂಪರ್ಕ ಇನಿಮುಟ್ಟಲ ಮುಂದುವರಿಯುಂದುಂಡು ಕ್ರಮೇಣ ಬಾಲಕೃಷ್ಣ ಮಂದಿರಗೂ ಭಾರಿ ಪುರ್ಲುದ ಒಂಜಿ ಕಟ್ಟಡ ಆತಂಡು ಆಂಡಲ ಅವೆರದು ಬೊಕ್ಕ ಪ್ರತಿ ಕೃಷ್ಣ ಜನ್ಮಾಷ್ಟಮಿ ಉತ್ಸವ ಏಪ ಶ್ರೀಕೃಷ್ಣ ಜನ್ಮಾಷ್ಟಮಿ ಮೂಲ ಸಾರ್ವಜನಿಕ ಉತ್ಸವ ಸ್ಟಾರ್ಟ್ ಆಪಡ ಆನಿ ಕಾಂಡೆದ ಮುಲ್ತ ಸ್ಥಳ ಶುದ್ಧಿ ಆಯ್ನಿರ್ದು ಬೊಕ್ಕ ಶಾಲೆರ್ದು ಕಲಶ ಬತ್ತದು ಐರ್ದು ಬೊಕ್ಕ ಈ ಮೂಲ ಒಂಜಿ ಕಾರ್ಯಕ್ರಮ ಆಪುನಿ ಆ ಕಲಶ ಬಂದಾಗ ನಮ್ಮ ಶಾಲೆದಕ್ಕೆಲ್ಲ ಅಂಚನೆ ಕೃಷ್ಣ ಮಂದಿರದಕ್ಕೆಲ್ಲ ಒಟ್ಟಿಗೆ ಒಂಜಿ ಸೇರೊಂದು ಪೊರ್ಲುಡೆ ಒಂಜಿ ಆ ಮೆರವಣಿಗೆಯನ್ನು ಮಲ್ತೊಂದು ನಮ್ಮ ಬರೋದಿಲ್ಲ ಅಂಚಿನ ಒಂಜಿ ಈ ಬಾಂಧವ್ಯ ನಮ್ಮ ವ್ಯಾಯಾಮ ಶಾಲೆಗಳ ಅಂಚನೆ ಮಂದಿರಗಳು ಉಂಡು ಈ ಸಂಧ್ಯಾ ಸಂಕೀರ್ತನೆ ಭಜನೆ 12-27 ಮುಟ್ಟ ಉಂಡು ಒಂದು ಯಶಸ್ವಿಯಾದ ನಡಪಡು ಅಭಿವೃದ್ಧಿ ಬಕ್ಕ ನಡಪುನಂಚಿನ ಈ ಪ್ರತಿಷ್ಠಾ ಮಹೋತ್ಸವಲ ಪೊಲ್ಲುಡೆ ನಡಪಡು ಊರದ ದೇವೇರನ ಅಂಚನೆ ಮೊಲ್ತ ಆರಾಧ್ಯ ದೇವರಂಜ ಶ್ರೀಕೃಷ್ಣ ಬಾಲಕೃಷ್ಣ ದೇವರು ಅಂಚನೆ ನಮ್ಮೊಂದು ಮರೊಂದಿನ ಶ್ರೀ ವೀರಂಜನೇನ ಕೃಪೆಟ್ಟು ಪೊಲ್ಲುಡೆ ನಡಪಡು ಪಂಡದು ಮಾತೆರಡ ಯಾನೊಂಜಿ ಆ ದೇವರ ಭಿನ್ನಪ ಮಲ್ತಂದು ಸದಸ್ಯರೆಲ್ಲ ಲೆಪ್ಪಡದು ಅಕ್ಕಲ್ನ ಮುಖಾಂತರ ಇನ್ನಿದ ಒಂಜಿ ಕಾರ್ಯಕ್ರಮಕ್ಕೆ ಚಾಲನೆ ಕೊರ್ರೆ ಕಾರಣಕರ್ತರ ಅಂಚಿನ ಈ ಬಾಲಕೃಷ್ಣ ಮಂದಿರದ ಮುಖ್ಯವಾದ ಪನ್ನಡ ಪಂಡ ಸತೀಶನ್ನೆ
ಬಾಲಕೃಷ್ಣ ಮಂದಿರ ಬಂಡ ಸತೀಶನ್ನೇ ಬಂಡ ಬಾಲಕೃಷ್ಣ ಮಂದಿರ ಅಂಚನೆ ನೇತ ಮಾತ ಪದಾಧಿಕಾರಿಗಳ ಎನ್ನ ವೈಯಕ್ತಿಕ ಅಂಚನೆ ಇಂಕ್ಲ ಶಾಲೆದ ಪರವಾದ ಉಡಲದಿಂಜಿ ಸೊರ್ಮೆನು ಸಂದ ಒಂದು ಎನ್ನ ಒಂಜಿ ರೆಡ್ ಪಾತಿರನು ಯಾನು ಮುಗಿಪು ಸೊಲ್ಮೆಲು ಉಮೇಶನ್ನ ನಾನು ದುಂಬುಗು ಜಾನದಿಗೆ ಮಸ್ತ್ ಜನ ಉಳ್ಳೇರು ಮನಸ್ಸಿನ ಉಡಲ್ನೆ ನಿಕ್ಲ ಆಶೀರ್ವಾದ ಈ ಮಂದಿರ ಗುಪ್ಪಾಡು ಪನ್ನೊಂದು ಮಾತೆಲ್ಲ ನಂದದೀಪನರ್ಲಾದ ಇಂಥ ಪೊಳಲಿ ರಾಜರಾಜ
Hare